ಬಂಧುಲೆ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಈ ತುಳುನಾಡು. ನಮ್ಮ ಈ ಪುಣ್ಯದ ಮಣ್ಣಿಡು ಕಾರ್ನಿಕೋದ ಶಕ್ತಿಯಾದ ತುಳುನಾಡ ಇಲ್ಲ ಇಲ್ಲಡು ನೆಲೆಯಾದ ಪೂಜೆ ಕರಿಪ ಒಂದು ಬತ್ತಿನ ಶಕ್ತಿ ಸ್ವಾಮಿ ಅಪ್ಪೆ ಮಂತ್ರ ದೇವತೆ. ಒಂದು ಕರಿಯ ಕಾಂತು ಬೈದನು ಒಕ್ಕೆಲ್ ಸಕ್ಕೆಲ್ ಲಕ್ಕಾಯಿ ದೋಸಗು ಕಟ್ಟೆ ಮಾರ ಕಂಡ ಕಂಡೊಡು ಕಾಟ ಊರುದಲು ಇಲ್ಲ ಇಲ್ಲಡು ಪುನ ಜಪುಡಾದಲು ಪರ ಪುನ ಮರ್ಯಾದ ಕೊಡತೊಂದು ಬತ್ತಲು ಪೆತ್ತ ಕೈ ಕಂಜಿಲೆನು ಕರಿಯನೂರೆ ಬೊಲ್ಯನೂರೆ ಕಾರಾಯಲು ತಮ್ಮಲೆ 60 ತರೆ ಮಂಡೆ ಬತ್ತಾಯಲು ನೀಟಾಯಿ ನಾಯನ ಕೈ ಕರ್ತಲು ತೂಯಿ ನಾಯಿನ ಕಣ್ಣು ಪುಡತಲು ಪಂಡಿ ನಾಯನ ನಾಲಾಯಿ ಒಯ್ತಲು ಇಡೀ ಊರುಗೂರುನೆ ಮರ್ಲು ಮಗ್ಗಿನ ಕಟ್ಟಾದು ತೂನಗ ತೋಜಿಂಡು ದೊಡ್ಡಣ್ಣ ಸೀಮಿಗೆರೆ ಪಟ್ಟದ ಚಾವಡಿ ಕರಿಯ ಪುಚ್ಚದ ಒರುವಾದು ದೊಡ್ಡಣ್ಣ ಸೀಮಿಗೆರೆ ಪಟ್ಟದ ಚಾವಡಿ ಪೊಗ್ಗಿಯಲು ಒಂದು ಪಟ್ಟದ ಜುಮಾದಿ ಬಂಟೆರೆ ಮೋನೆ ಪರಂಕಿಯಲು ಜುಮಾದಿ ಬಂಟೆರೆ ಪಟ್ಟದ ಉಜ್ಜಾಲು ಪಿದೈ ದೀಪಾದು ಮಣ್ಣು ಪತ್ತಾಯಲು ಇಡೀ ಊರುಗೊರೆ ಅರಮನೆ ಚಾವಡಿ ಮುಟ್ಟ ಅರಿಯ ಮುರಿಯ ದೀಪಾದು ದೊಡ್ಡಣ್ಣ ಸೀಮಿಗೆರೆ ಮಗಳಿಗೂ ದಡಿಮುಟುದು ಎಚ್ಚಿಡು ಬತ್ತಳು ನಮ್ಮಂದಿನಕ್ಲೇನು ನಂಬಾಯಲು ತಗ್ಗಂದಿನಾಯನು ತಗ್ಗಾಯಲು ಬಗ್ಗಂದಿನಾಯನು ಬಗ್ಗಾಯಲು ಅಪ್ಪೆ ಮಂತ್ರ ದೇವತೆ. ಅಂದು ಕತ್ತಲೆದ ಕಪ್ಪುನು ಮೋನೆಗೆ ಪೂಜೊಂಡಲು ಕುಂಕುಮದ ಕೆಂಪುನು ಪಟ್ಟೆ ಒಯ್ತೊಂಡಲು ಬೊಳ್ಳಿ ಬೊಲ್ಪುನು ಬೊಟ್ಟ ದೀವೊಂಡಲು ಕಪ್ಪು ತುತ್ತೈತನು ಪೊರ್ಲು ಪಂಡೊಂಡಲು ನಾಗರ ಬೆತ್ತನು ಆಯುಧ ಮಲ್ತೊಂಡಲು ಕಾಂತು ಬೈದ್ಯನ ಬೆರಿಪತ್ತೊಂಡಲು ತುಳುನಾಡ ಜಾಗ ಜಾಗೆನು ತನ್ನ ಇಲ್ಲು ಮಲ್ತೊಂಡಲು ಅಪ್ಪೆ ಮಂತ್ರ ದೇವತೆಂದು ಕುದರು ಪಡೆಯೊಂಡಲು. ಅಂದು ಬಂದುಲೆ ಇನಿ ನಮ್ಮ ಈ ಪುಣ್ಯದ ಮನ್ನಡು ಕಾರ್ನಿಕೋದ ಶಕ್ತಿಯಾದ ಮೆರೆ ಒಂದು ಬೈದಲು ಸ್ವಾಮಿ ಅಪ್ಪೆ ಮಂತ್ರ ದೇವತೆ.